ಹಾಯ್ ಸೊಲ್ಮೇಲೆ ಮಾತಾಡಿಕ್ಲ ಎಂಚೊಲ್ಲರು ಮಾತಿರಲ್ಲ ಇನ್ನು ಯಾನು ಬೊಲ್ಪಗೆ ಲಕ್ವೆಟ್ಟಿಗೆ ವ್ಲಾಗನ್ನು ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಯಾನಿತ್ತೆ ಚಾ ಪೂರದು ಹಿಡ್ದು ನನ್ನೆತ್ತೆ ತಿಂಡಿಗೆ ರೆಡಿ ಮಲ್ತೊಂದುಲ್ಲೆ ಇನ್ನು ಯಾನು ಪೂರಿ ಮಲ್ಪೊಡೊಂದುಲ್ಲೆ ಅಂಜನೆ ಜೋಕ್ಲು ಗಟ್ಟಿ ನಿದೇರ್ದೇರು ಲಕ್ ಜೇರು ನನ್ನಲ್ಲ ಜೋಕ್ಲಿತ್ತೆ ಲಕ್ಕೆರ ದುಂಬು ಎನ್ನ ಮೂಲು ಪೂರಿ ಪೂರ ಆದು ಪೂರ ಹೊರತ್ತ ಉಲಾಯ್ದ ಬೇಲೆ ಅದು ರೆಡಿ ಆದಿಪ್ಪೊಡು ಇಜ್ಜಿ ಪಂಡ ಬೊಕ್ಕ ಕಾರದ ರೆಡಿ ನೂರೊಂದಿಪ್ಪೇರು ರಡ್ಡು ನಾಯ್ದಕ್ಕೆನಿಲ್ಲ ಇನ್ನು ರಡ್ಡು ಜೋಕು ಇಲ್ಲ ಉಪ್ಪದ್ರೆ ಮಲ್ಪೆರ ಹಿಂಗೆ 4 ಜನ ಏತಲೆ ಯಾರು ಸ್ವಲ್ಪ ಬಲ ಐತೆ ನಮ್ಮ ಪೂರಿ ಮಲ್ಪ ರೆಡಿ ಮಲ್ತವನ್ಗ ಓಕೆ ಮಲ್ಪೈತೆ ತೂಲಿ ಏನಿತ್ತೆ ಪೂರಿಗೆ ಮಿಕ್ಸ್ ಮಲ್ತದ್ದು ಹಿಡ್ದು ಒಂಜಿ 1/4 ಗಂಟೆ ಆಂಡ್ ಇತ್ತೆ ಒಂತೆ ಸಾಫ್ಟ್ ಆತಂಡು ಇಂದು ಯಾನು ಮಿಕ್ಸ್ ಮಲ್ತದ್ದು ನೆನ್ನ ಮಿತ್ತಿಗೆ ಶೋಕು ಚೂರು ಎಣ್ಣೆ ಪೂರ ಪೂಜಿದ್ದು ಒಂಜಿ 1/4 ಗಂಟೆ ಇಂಚರಿ ಬುಡ್ದಿತ್ತೆ ತುಲೈತೆ ಏತಲ ಈ ಕಡೆ ಸಾಫ್ಟ್ ಆತನ ಪಂಡದು ಇಂಚ ಸಾಫ್ಟ್ ಆಂಡ ಪೂರೆಲ್ಲ ಉಬ್ಬುದು ಬರ್ಪುಡು ಅವೇ ನಮ್ಮ ಗಡಿಬಿಡಿಟ್ಟು ಮಲ್ಪೆರ ಪೋಂಡ ಅಪ್ಪ ಮಿಕ್ಸ್ ಮಲ್ತದ ಅಪ್ಪಗ ನಮ್ಮ ಲಟ್ಟಿಸೋದು ಮಲ್ಪೆರ ಪೋಂಡ ಬುಕ್ಕೊಂಥರ ಮರ ಕಟ್ಟಿದಲ್ಲ ಕಾಪುಂಡು ಮುರಣೆ ಆನಿಕ್ಲೆ ತೋಜೆ ಅಂಚನೆ ಹಾಕೊಂಡು ಓಕೆ ನನ್ನಿತ್ತೆ ಸುರೂಕೇನು ಪೂರೆಲ್ಲ ಉಂಡೆ ಮಲ್ತಿರೋಣ್ಬೆ ಬುಕ್ಕ ಒಂದೊಂಜನೆ ಲಟ್ಟಿಸೋದು ರೆಡಿ ಮಂದದಿ ಒಣ್ಬೆ ಓಕೆ ಮುಲ್ಪತ್ತೆ ಯಾನು ನಿನ್ನ ಪೂರ ಲಟ್ಟಿಸೋದು ರೆಡಿ ಮಲ್ತಿ ಒಂದೆ ಯಾನೊಂಚೂರು ಎಲ್ಲಿಟ್ಟು ಲಟ್ಟಿಸೋದೆ ನಿಕ್ಲೆ ಬೊಡಿತ್ರ ಚೂರು ಮಲ್ಲೆಟ್ಟು ಮಲ್ತೋನೊಲಿ ಓಕೆ ಇತ್ತೆ ಎಣ್ಣೆಲ್ಲ ಬೆಚ್ಚಾತಂದು ಇತ್ತೆ ಒಂಜೊಂಜನೆ ಪಾಡ್ದು ಮುಲ್ತುಲೇನು ಎಣ್ಣೆನು ನೆತ್ತ ಮೆತ್ತಿಗಿಂಚ ರಟ್ಟ ಒಂದುಲ್ಲೆ ಇಂಚ ನೆತ್ತ ಮೆತ್ತಿಗೆ ಎಣ್ಣೆ ಪಾಡೊನ್ನೆಡ್ದು ಅದೊಂದು ಬೆಚ್ಚ ಎಣ್ಣೆ ಪಾಡ್ನಾಗ ಪೂರಿ ಲಾಯ್ಕಡು ಉಬ್ಬುದು ಬರ್ಪುಡು ಓಕೆ ಇತ್ತೆ ಇಂಚನೇನು ಮಾತೆಲ್ಲ ಯಾನು ಮಲ್ತೋನುವೆ ಓಕೆ ಇತ್ತೆ ಬೆಚ್ಚ ಪೂರಿ ರೆಡಿ ಆತಂಡು ಮುಲ್ ತೂಲಿ ನಿಗ್ಲಿ ಏತು ಲಾಯ್ಕಡೆ ಒಬ್ಬುದು ಬತ್ತದನ್ನು ಬಂಡದು ತೂಲಿ ಮಸ್ತ್ ಕೊಡ್ತಾನೆ ಇಂದತ್ತು ದೀರ್ದು ಅರತ್ತುಂಡು ಆಂಡಲ ತೂಲಿ ಇತ್ತೆಲ್ಲ ಪೂರಿ ಉಬ್ಬುದೇ ಉಂಡು ಓಕೆ ಎನ್ನೆತ್ತೆ ಚಾ ತಿಂಡಿ ರೆಡಿ ಆದು ಎನ್ನೆತ್ತವರ ಕೈಕಾರ್ ಮೊನೆ ತೆಕ್ಕೊಂಡು ಬತ್ತೆ ಇತ್ತೆ ಬಂದಾಗ ಮುಲ್ಪ ಶ್ರೇಯು ಲಕ್ಕದು ಸೋಪಾರು ಜೊತೆ ಒಂದಿ ತುಲೆ ಇಂಕ್ಲ ಬರ್ತಾರೆ ಬಾಯ್ ಲಕ್ಕದು ಖುಷಿದೆ ಆನೆ ಮಗ ಕುಳ್ ಲೆಕ್ಕದಾಡಿಯಪ್ಪ ತುಲೆ ಪಪ್ಪ ಬರ್ತಿರೋದ ಹ್ಯಾಪಿ ಬರ್ತ್ಡೇ ಶ್ರೇಯು ಹ್ಯಾಪಿ ಬರ್ತ್ಡೇ ಶ್ರೇಯು ಅಮ್ಮ ಕಿಸಿಜ್ಜಿ ಮಗ ಅಮ್ಮ ಕಿಸ್ಕೊಳ್ಳಿ ನನಗೆ ಹ್ಯಾಪಿ ಬರ್ತ್ಡೇ ಹಾಯ್ ವಲ್ಲಿ ಪಪ್ಪ ಥ್ಯಾಂಕ್ ಯು ವಲ್ಲಿ ಥ್ಯಾಂಕ್ ಯು ಪಪ್ಪ ಹಾಯ್ ಬಲ್ಲಿ ಹಾಯ್ ಬಲ್ಲಿ ಹಾಯ್ ಇನ್ನು ಬರ್ತಿಡೆ ಬಾ ಬೇಟ ಹ್ಯಾಪಿ ಬರ್ತ್ಡೇ ಮಮ್ಮ ಬೋಲ್ಬೇಕ ಅದೇ ಕೇಕ್ಗೆ ಏನು ಕೇಕ್ ಉಂಡು ಒಂದು అంటే చెయ్యు ఒక చామి గడ్డ పోదు దేవస్థాన పోదు మరి మాతారు కావే ಇಲ್ಲ ಇಲ್ಲಿ ಕೂಲಿ ಬದುಕಿದಂಡು ಮೋನೆ ತೆಕ್ಕದಂಡು ನನ್ನ ಪೂರಿ ದಿಂಪುನ ಬಾಬಾಯ್ ಬಾಬಾಯ್ ಓ ಬರ್ತ್ಡೇ ಶೈನ ಬರ್ತ್ಡೇ ಏಪಲಕ್ಕೇನು ವಿಷಯ ಇವತ್ತ ಎನ್ನ ಬರ್ತ್ಡೇ ಇಪ್ಪ ಅಮ್ಮ ಎನ್ನ ಬರ್ತ್ಡೇ ಇಪ್ಪ ಅಂದು ನನ್ನ ಶೈಜವನಿ ನನ್ನ ಗುಳಿಪರ ಗುಳಿಜ್ಜಿ ಬಲೆ ಚಾ ಬರ್ಕ ಓಕೆ ಯಾನು ಕೋಡೆನೆ ಪಂತೆನಿಗಿಲ್ದ ಎಲ್ಲ ಶ್ರೇಯುನ ಬರ್ತ್ಡೇ ಪಂಡದು ಅಂಚಾದು ಇನಿ ಶ್ರೇಯುನ ಬರ್ತ್ಡೇ ಆ ಎಲ್ಲಕ್ಕೆ ಒಟ್ಟಿಗೆ ಇಂಕ್ಲ ಮಾತ ವಿಶ್ ಮಲ್ತ ಆತನಾಗೆ ಯಜಮಾನ್ರು ಪೇಟೆ ಪೋಯಿನಾರ್ಲ ಬತ್ತೀರು ಆರ್ಲ ವಿಶ್ ಮಲ್ತೀರು ಮಸ್ತ್ ಖುಷಿ ಅಂಡು ಶ್ರೇಯುಗು ಇತ್ತೆ ಇಂಕ್ಲ ಮೂಲು ಚಾಪಾರ ರೆಡಿ ಮಲ್ತೊಂದುಲ್ಲ ಪೂರಿಲ ಬುಕ್ಕ ಕೋಡೆ ಕತ್ತಲೆಗೆ ಮಲ್ತನ ಕಜಿಪುಂಡತೆ ಮುಂಗೆ ಬರ್ಪೈನ ಪದೆಂಜಿಲ ಕಣಿಲೆಲ್ಲ ಪಾಡ್ದು ಮಂತನ ಕಜಿಪುಂಡತೆ ಕೋಡೇನು ಕತ್ತಲೆಗೆ ಮಲ್ತದಿಡಿಯ ಇನಿ ಬೊಲ್ಪುಗು ಚೂರು ಗಡಿಬಿಡಿ ಆಪುಂಡು ಬಂಡದು ಓಕೆ ಇತ್ತೆ ಜೋಕುಲು ಲಕ್ಕದು ಕೋಲಿ ಮೊನೆ ದೆಕ್ಕದು ಚಾ ಪರೇರ ರೆಡಿ ಆತು ಕುಲ್ಲು
ಕುಲ್ಲುದೇರು ಅಂಚಾದ ಮುಲ್ಪೆತ್ತೆ ಜೋಕ್ಲೆಗಿತ್ತೇನು ಪೂರಿಲ ಕಜ್ಜಿಪುಲ ಪಾರ್ದು ಕೊರೊಂದುಲ್ಲೆ ಅಂಚನೆ ಯಜಮಾನ್ರಲ ಬತ್ತಿರತ್ತೆ ಪೇಟೆ ಪೋಯ್ನಾರು ಅಂಚ ಇಂಕ್ಲೆತ ಒಟ್ಟು ಕೊಲ್ಲುದು ಚಾ ಪರ್ಪ ನನ್ನ ಇಂಕ್ನ ಚಾ ಪೂರ ಪರ್ದಾದ ಬುಕ್ಕ ನಿಕ್ಲೊಟ್ಟಿಗೆ ಪಾತೆರ ತಿಕ್ವೆ ಓಕೆ ಇಂಕ್ಲಿತ್ತೆ ಚಾ ಪೂರ ಪರ್ದಾದ ಇತ್ತೆ ಮಧ್ಯಾಹ್ನಗ ಅಡಿಗೆಗೆ ಅಂತ ರೆಡಿ ಮಲ್ತೊಂದುಲ್ಲೆ ಇಂಕ್ಲಿಗೆ ಅವರ ದೇವಸ್ಥಾನ ಪ್ಯಾರ ಉಂಡು ಅಂಚಾದ ದೇವಸ್ಥಾನ ಪ್ಯಾರ ದುಂಬು ಪೂರ ಅಡಿಗೆ ರೆಡಿ ಮಲ್ತದ ಇಟ್ಟ ಬತ್ತದ ಕೇಕ್ ಕಟ್ಟಿಂಗ್ ಮಲ್ತದ ಬುಕ್ಕ ಮನಸ್ ಮಲ್ಪೆರ ಸುಲಭ ಆಪುಂಡತ ಇಜ್ಜಿ ಪಂಡ ದೇವಸ್ಥಾನ ಪೋದು ಬತ್ತದ ಬುಕ್ಕ ಅಡಿಗೆ ಮಲ್ತಾರ ಸುಸ್ತಾದಿ ಪೂರ ಬುಕ್ಕ ಕೇಕ್ ಕಟ್ಟಿಂಗ್ ಮಲ್ಪನೆ ತೋರ್ತುಗು ನಮ್ಮ ಮನಸ್ ಮಲ್ಪನೆ ತೋರ್ತುಗು ಅಂಚಿತ್ತೆ ಬೇಗ ಬೇಗ ಕೆಲಸ ಮಲ್ತೊಂದುಲ್ಲೆ ಮಲ್ಪ ಮೂಲಿತ್ತೆ ತೂವಲಿ ಒಂಜಿ ಪ್ಯಾಕ್ ಮಶ್ರೂಮ್ ಮುರಣಿಯಾನ ಪೇಟೆ ಪೋನ ಪತ ಬತ್ತಿತ್ತೆ ಐನು ಮಶ್ರೂಮ್ ಮಂಚೂರಿ ಮಲ್ಪಗ ಪಂಡದ ಮೂಲಿತ್ತೇನು ಕಟ್ ಮಲ್ತದ ನೀರಡು ಪಾಡೋಂದುಲ್ಲೆ ನೆನ್ನಿತ್ತೆಯಾನು ಒಂಜಿನ 4 ಪೀಸ್ ಮಲ್ತದ ಪಾಡೊಂದುಲ್ಲೆ ನಿಕ್ಲು ಬೊಡಿತರ ಉದ್ದೋಗು 3 ಪೀಸ್ಲ ಮಲ್ತೋನೊಲಿ ನೆನ್ನಿತ್ತೆ ತುಲೆ ಪೂರ ಕಟ್ ಮಲ್ತದ ನೆನ್ನೊಂಜಿ 2-3 ಸತಿ ನೀರು ಪೊರ್ಲು ದೆಕ್ಕದು ಅವಿನ ಮಣ್ಣು ಪೊಯ್ಯೆ ಪೂರೆ ಪುಡದ ಅವು ಪೂರ ಬುಡೋಡು ಐದು ಬುಕ್ಕ ಏನು ನೀರು ಪಾರ್ದು ಒಂದು ಉಪ್ಪು ಪಾರ್ದು ಒಂಜಿ 4 ಗಂಟೆಂಚನೆ ಬುಡ್ಪೆ ಯಾನಿತ್ತೆ ಮುಲ್ಪ ಕೋರಿ ಕಜ್ಜಿಬುಗು ರೆಡಿ ಮಲ್ತೊಂದುಲ್ಲೆ ಇನ್ನು ಯಾರು ಬೊಲ್ಪುಗು ಪೇಟೆ ಪೋದು ಬನ್ನಗನೆ ಕೋರಿ ಪಾತ ಬತ್ತೇರು ಅಂಚಾದು ಯಾನಿನಿ ಚಿಕನ್ ರೆಡ್ ಐಟಮ್ ಮಲ್ಪಗಂದುಲ್ಲೆ ಒಂತೆ ಪುಲಿ ಮುಂಚಿಲ ಒಂತೆ ಕಬಾಬ್ಲ ನೆಟ್ಟಿತ್ತೆ ಏನು ಒಂತೆ ಮಲ್ಲ ಪೀಸಿನ ಕಬಾಬು ದೆತ್ತದಿರ್ದೆ ಅಂಚನೆ ನೆಟ್ಟಿತ್ತೆ ತರತ್ತ ಪೀಸ್ ರೆಂಕೆತ ಪೀಸ್ ಬೊಕ ಕನು ಕರಿಯಟ ಕಾರ್ ಬೊಕ ಒಂತೆ ಚೋಲಿ ಪೊರೆ ಪುಂಡತ ಪುಲಿ ಮುಂಚಿಗೆ ದೆತ್ತದಿರೊಂದುಲ್ಲೆ ಅಂಚನೆ ಒರಿನ ಮಾಸದ ಪೀಸ್ ಉಂಡತ ಐಂಬೂರ ಕೊನೋದು ಅಂಚನೆ ಫ್ರಿಜ್ ದೀರ್ಪೆ ತುಕ ಎಲ್ಲ ಅಂಜಿ ಮಿಂದ ತನ ಬೇತ ಐಟಮ್ ಇನ್ನು ಮಲ್ತೊನ್ಗ ಪಂಡದು ಬುಕ್ಕ ರಾಶಿ ಮಲ್ತದಿಟ್ಟ ಪಕ್ಕ ಮುಖ ಸೆಟ್ಟುಂಡು ಬೊಕ ಯಾನು ಕೋರಿ ಕೊನತ ನಂಜನೆ ಒಂಜಿ ಸತಿ ಪೂರ ಮಂತ ಮುಗಿಪ್ಪುಜಿ ಐಟ್ ಒಂಜಿ ಮುಜಿ 4 ಐಟಮ್ ಮಲ್ಪೆ ಒಂದೊಂತೆ ಮಾಸ ದೆತ್ತದಿರ್ದು ಓಕೆ ಇತ್ತೇನು ಸುರೂಕು ಕಬಾಬು ಮಿಕ್ಸ್ ಮಲ್ತದ ಇರ್ಪೆ ಅದನ್ನೊಂದು ಮಿಕ್ಸ್ ಮಲ್ತು ಫ್ರಿಜ್ಜಿಗೆ ದೀರ್ದು ಬಿಟ್ಟ ನಮ್ಮ ಇತ್ತೆ ಹೊರ್ತ ಕಜ್ಜು ಪೂರ ಆನಾಗ ಅವು ಲಾಯ್ಕಡು ಮಸಾಲ ಒಯ್ತಿಪ್ಪುಡು ಓಕೆ ಇಂದಿತ್ತೆ ಮಿಕ್ಸ್ ಆದ ರೆಡಿ ಆತಂಡು ಇನ್ನೊಂಜಿ ಅರ್ಧ ಗಂಟೆ ಫ್ರಿಜ್ಜಿದ ದೀರ್ಪೆಯಾನು ಅಂಚನೆ ಆತನೇಟ ನಮ್ಮ ಬಾಕಿದ ಕೆಲಸ ಮಲ್ತೊನ್ಗ ಮುಲ್ಪೆತ ತೂಲಿ ಮಶ್ರೂಮ್ಲ ಒಂಜಿ 4 ಗಂಟೆ ಕರಿದಿರು ನೆನ್ನಿತ ಲಾಯ್ಕಡು ದೆಕ್ಕದು ಯಾನು ಮಸಾಲ ಮಿಕ್ಸ್ ಮಲ್ಪೆ ರೆಡಿ ಮಲ್ತೊಂದುಲ್ಲೆ ಈತಿನೇಟ ಯಾನು ಮಶ್ರೂಮ್ ಮಂಚೂರಿ ಮಸ್ತ್ ಸರ್ತಿ ಮಲ್ತೆ ಅಂಡ ನಿಗ್ಲೆ ವೀಡಿಯೋಡು ಯಾನು ತೋಜದಿಜ್ಜಂಡು ಅಂಚಾದಿನಿ ಈ ಒಂಜಿ ವೀಡಿಯೋ ನಿಗ್ಲೊಟ್ಟಿಗೆ ಶೇರ್ ಮಲ್ತೊಂದುಲ್ಲೆ ನೆಕ್ಕಿತ್ತು ಯಾನು ಒಂತೆ ಕಾರ್ನ್ ಫ್ಲೋರ್ಲ ಒಂತೆ ಮೈದಲ ಪಾಡೋಂದುಲ್ಲೆ ಬುಕ್ಕ 1 ಚಮಚದಾದ ಉಪ್ಪು 1 ಚಮಚದಾದ ಮಂಜಲ್ದ ಪೊಡಿ ಒಂಜಿ 2 ಚಮಚದಾದ ಮುಂಚಿದ ಪೊಡಿ ಬೊಕ್ಕ ಒಂಜಿ ಅರ್ಧ ಲಿಂಬೆ ಪುಳಿ ನೆಕ್ ಪುಂಟುದು ಬೊಕ್ಕ ಒಂತೆ ನೀರು ಪಾಡ್ದು ನೆನ್ನು ಕರೆಕ್ಟ್ ಆದ ಮಿಕ್ಸ್ ಮಲ್ತೊನ್ವೆ ನೆನ್ನು ಮಸ್ತ್ ತೆಲ್ಪುಲತ್ತು ಮಸ್ತ್ ದಪ್ಪಲತ್ತು ಅಂಚ ಮಿಕ್ಸ್ ಮಲ್ಪೋಡು ಮಿಕ್ಸ್ ಮಲ್ತಾಯಿ ಬೊಕ್ಕ ಕಟ್ ಮಲ್ತಿನ ನಂಜನ ಮಶ್ರೂಮ್ ದಾದಗೊಂಡು ಅವೇನು ಪಾಡ್ದು ಕರೆಕ್ಟ್ ಆದ ಮಿಕ್ಸ್ ಮಲ್ತದು ನೆನ್ನು ಒಂಜಿ 4 ಗಂಟೆ ಅಂಚನೆ ಬುಡ್ಕ ಒಂತೆ ಜಾಸ್ತಿ ಪುಟ್ಟ ಎಡ್ಡೆ ಆ ಟೈಮ್ ಇಜ್ಜನ ಒಂಜಿ 4 ಗಂಟೆ ಬುಟ್ಟ ಯಾವುಂಡು ಅಂಚಾದು ಐನಿತ್ತೇನು ಸೈಡ್ ಇರ್ದು ಮುಲ್ಪೆತ್ತೇನು ಚಿಕನ್ ಪುಲಿ ಮುಂಚಿ ಮಲ್ತೊಂದುಲ್ಲೆ ಈ ಚಿಕನ್ ಪುಲಿ ಮುಂಚಿ ರೆಸಿಪಿನ ಮಸ್ತ್ ಸರ್ತಿ ನಿಗ್ಲೊಟ್ಟಿಗೆ ಶೇರ್ ಮಲ್ತೊಂದೆ ಅಂಚಾದ ನಿಗ್ಲೆ ಐತೆ ಲಾಸ್ಟ್ಗೆ ತೋಜ ಒಂದುಲ್ಲೆ ಸುರೂರ್ದ ವೀಡಿಯೋ ಮಲ್ಪೆರ ಆಯ್ಜಿ ಎಂಕ್ ಬೊಕ್ಕ ಪೂರ ತೋಜಾರ ಪೋಂಡ ವೀಡಿಯೋಲ ಮಸ್ತ್ ಲೆಂತಿ ಆಪುಂಡು ಬೊಕ್ಕ ಎಂಕಿತ್ತ ಆತ ಟೈಮ್ಲ ಇಜ್ಜಿ ಮುಲು ಗಡಿ ಬಿಡೀಟ್ ಇತ್ತೇನೆ ಅಡಿಗೆ ಮಲ್ತೊಂದುಲ್ಲೆ ನನ್ನೈತೆ ದೇವಸ್ಥಾನ ಪ್ಯಾರುಂಡತ್ತ ಅಂಚಾದ ಓಕೆ ಇತ್ತೆ ಪುಲಿ ಮುಂಚಿ ಕಜ್ಜಿಪು ರೆಡಿ ಆತಂಡು ಐರ್ದು ಬುಕ್ಕ ಇತ್ತೆ ಯಾನು ಮುಲ್ಪ ಎಣ್ಣೆ ಬೆಚ್ಚರದಿ ಬಂದೆ ಇತ್ತೆ ಎಣ್ಣೆಲ ಬೆಚ್ಚ ಆತಂಡು ಅಂಚಾದ ಮಸಾಲ ದೊಟ್ಟೋಗು ಮಿಕ್ಸ್ ಮಲ್ತಿದ್ದು ನಂಚಿನ ಮಶ್ರೂಮನ್ನು ಒಂದೊಂದೇ ಪೀಸ್ ಪಾಡ್ದಿತ್ತೆ ಫ್ರೈ ಮಲ್ತೊನ್ವೆ ಇತ್ತೆ ಪೂರ ಪಾಡ್ದು ಒಂತೆ ಪುಡ್ದು ಫ್ರೈ ಆರ ಬಿಡ್ದಿತ್ತೆ ಇತ್ತೆ ಒಂದು ಸೈಡ್ ಕರೆಕ್ಟ್ ಆದ ಫ್ರೈ ಆಗಿ ಬುಕ್ಕ ಅದನ್ನಿತ್ತೆ ಕರೆಕ್ಟ್ ಆದವರ ಮಿಕ್ಸ್ ಮಲ್ತೊಂದುಲ್ಲೆ ದಯಪಡ ನೀನು ಮಗತ್ತು ಬಾರ್ದು ಫ್ರೈ ಮಲ್ಪೆ ರಾಪುಜಾತ ಅಂಚಾದನ್ನವರ ಕರೆಕ್ಟ್ ಮಿಕ್ಸ್ ಮಲ್ತೊಂಡೆ ಯಾವುಂಡು ತೂಲೆ ಇತ್ತೆಂದು ಫ್ರೈ ಆತಂಡು ನೆನೆ ದತ್ತದಿತ್ತು ಒಂಜಿ ಪ್ಲೇಟೆಡ್ ಪಾಡ್ದಿ ಒನ್ಬೆ ಓಕೆ ಇತ್ತೆ ಯಾನು ಕೊಡೊಂಜಿ ಪಾತ್ರೆಗೆ ಒಂತೆ ಎಣ್ಣೆ ಪಾಡೊಂದುಲ್ಲೆ ಎಣ್ಣೆ ಬೆಚ್ಚಾಯಿ ಒಟ್ಟಿಗೂ ನೆಕ್ಕೊಂತೆ ಶುಂಠಿಲ ಬೊಳ್ಳುಳ್ಳಿಲ ಎಲೆಲ್ಲಿ ಅದು ಕಟ್ ಮಲ್ತದು ನೆಕ್ಕ ಪಾಡ್ದು ಒಂಚೂರು ಫ್ರೈ ಮಲ್ತನ್ವೆ ಇತ್ತೆ ನೆಕ್ಕ ಯಾನು ಒಂಜಿ 2 ಕಾಯಿ ಮುಂಚಿನ ಕಟ್ ಮಲ್ತೆ ಪಾಡೊಂದುಲ್ಲೆ ನೆನ್ನಿತ್ತಿನ ಉದ್ದೋ ಕಟ್ ಮಲ್ತೆ ಪಾಡ್ದೆ ನಿಕ್ಲೆ ಬೊಡಿದ್ರೆ ಎಲೆಲ್ಲಿ ಅದು ಕಟ್ ಮಲ್ತೆ ಪಾಡೋಲಿ ಅಂಡ ಜೋಕ್ಲೆ ಬಾಯಿಗೆ ತಿಕ್ಕಡ ಖಾರ ಆಪುನತ್ತ ಅಂಚಾದ ಯಾನೇನು ಉದ್ದೋ ಕಟ್ ಮಲ್ತೆ ಪಾಡ್ದೆ ನೆಕ್ಕಿತ್ತೆ ಯಾನು ಒಂಜಿ ನೀರುಳ್ಳಿನ ಕಟ್ ಮಲ್ತೆ ಪಾಡೊಂದುಲ್ಲೆ ನೀರುಳ್ಳಿ ಚೂರು ಫ್ರೈ ಆಯಿ ಒಟ್ಟಿಗೂ ನೆಕ್ ಕ್ಯಾಪ್ಸಿಕಮ್ ಕಟ್ ಮಲ್ತೆ ಪಾಡ್ದು 1 ಚಮಚದಾದ ಉಪ್ಪು ಪಾಡ್ದು ಕರೆಕ್ಟ್ ಆದ ಮಿಕ್ಸ್ ಮಲ್ತು ಒಂಚೂರು ಫ್ರೈ ಮಲ್ತೊನ್ವೆ ಮೂಲಿತ್ತೆ ನೀರುಳ್ಳಿಲ್ಲ ಕ್ಯಾಪ್ಸಿಕಮ್ಲ ಒಂಚೂರು ಸಾಫ್ಟ್ ಆಗಿ ಒಟ್ಟಿಗೂ ನೆಕ್ ಫ್ರೈ ಮಲ್ತಿದ್ದು ನಂಚಿನ ಮಶ್ರೂಮ್ನು ಪಾಡ್ದು ಹೊರ ಮಿಕ್ಸ್ ಮಲ್ತದು ನೆಕ್ಕಿತ್ತೆ ಗ್ರೀನ್ ಚಿಲ್ಲಿ ಸಾಸ್ ಅಂಚನೆ ಸೋಯಾ ಸಾಸ್ ನೆಕ್ಕಿತ್ತೆ ಒಂತೆ ವಿನೆಗರ್ ಅಂಚನೆ ಒಂತೆ ಟೊಮೆಟೊ ಸಾಸ್ ಪಾಡ್ದು ಲಾಯ್ಕಡೆ ಮಿಕ್ಸ್ ಮಲ್ತೊನ್ವೆ ಟೊಮೆಟೊ ಸಾಸ್ ಒಂಚೂರು ಜಾಸ್ತಿ ಪಾಡೊಂದುಲ್ಲೆ ದಯಪಂಡ ಟೊಮೆಟೊ ಸಾಸ್ ಪಾಡ್ನಾತ್ ಲಾಯ್ಕ ಆಪುಂಡು
ಅಂಚನೆ ವಿನೆಗರ್ ಇಜ್ಜಂಡ ಲಿಂಬೆ ಪುಳಿ ರಸ ಚೂರು ಪುಂಟುದು ಮಿಕ್ಸ್ ಮಲ್ತೊಂಡ ಅಂಡ್ ಇತ್ತೆನೆಕ್ ಒಂಜಿ 2 ಚಮಚದಾದ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ ಬೊಕ್ಕ ಒಂಚೂರು ಪೆಪ್ಪರ್ ಪೊಡಿಲ ಪಾಡೊಲಿ ಬೋಂಡ ಅಂಡ ಖಾರ ಜಾಸ್ತಿ ಬೋರ್ಚಿ ಪನ್ಪುನಕ್ಲು ಮುಂಚಿದ ಪೊಡಿಲ ಸ್ಕಿಪ್ ಮಲ್ಪೊಲಿ ನನ್ನ ಈತ್ ಮಲ್ತಲ್ಲ ಯಾವುಂಡು ಜೋಕ್ಲು ಪೂರ ಖಾರ ಜಾಸ್ತಿ ತಿನ್ಪುಜಿರತ್ತೆ ಅಂಚಾದ ಒಂಚೂರು ಲೈಟ್ ಖಾರ ಇಪ್ಪಾಡು ಬಂಡದು ಒಂಜಿ 2 ಚಮಚದಾದ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ ಯಾನು ಓಕೆ ಇತ್ತೆ ಮುಲ್ಪ ಮಶ್ರೂಮ್ ಮಂಚೂರಿ ರೆಡಿ ಆತಂಡು ನೆನ್ನೆ ಇತ್ತೆ ಒಂದು ಸೈಡ್ ದಿವನ್ಗ ಅಂಚನೆ ನೆಕ್ಸ್ಟ್ ಕಬಾಬ್ ಫ್ರೈ ಮಲ್ಪೆರ ಮುಲ್ಪ ರೆಡಿ ಮಲ್ತೊಂದುಲ್ಲೆ ಓಕೆ ಮುಲ್ಪೆತ್ತೆ ಎಣ್ಣೆ ಬೆಚ್ಚಾತಂಡು ಅಂಚಾದ ಒಂಜೊಂಜೆ ಕಬಾಬ್ನು ಮಸಾಲದೊಟ್ಟಿಗೆ ಮೊರಕಾದ ಎಣ್ಣೆಡು ಬಿಡೊಂದುಲ್ಲೆ ನನೆತ್ತೆಂದು ಇಂಚನೆ ಫ್ರೈ ಆವಡು ಫ್ರೈ ಆಯ್ಬೇಕದೆತ್ತದೆ ಅನ್ನೋ ಪ್ಲೇಟ್ ಪಾಡ್ದು ಉಣ್ಬೆ ಅಂಚನೆ ನಾನು ಒಂಜಿ ಐಟಮ್ ಬಾಕಿ ಆತನೆನ್ನ ಮೀನು ಫ್ರೈ ಮಲ್ಪೆರ ಅವಕ್ಕಿತ್ತೆ ರೆಡಿ ಮಲ್ತೊನ್ಗ ಮುಲ್ಪ ತೂಲಿ ಒಂತೆ ಬಂಗುಡೆ ಪತ ಬತ್ತೇರು ಕೋಡೆನೆ ಪತ ಬತ್ತೇರು ಬೇರೆ ಬಂಗುಡೆ ಅಂಡ ಎಲ್ಲೆ ಮಲ್ಪೊಲಿ ಪಂಡು ತಂಚನೆ ಫ್ರಿಜ್ ಇರ್ದಿರ್ದಿತ್ತೇಯಾನು ನೆಟ್ಟಿತ್ತೆಯಾನು ಪೂರ ಮಲ್ಪುಜಿ ಒಂಜಿ ಮೂಜಿ ಬಂಗುಡೆ ಮಾತ್ರ ಫ್ರೈ ಮಲ್ಪೆರ ಮುಲ್ಪಯಾನು ಕ್ಲೀನ್ ಮಲ್ತೊಂದುಲ್ಲೆ ಓಕೆ ಇತ್ತೆ ಎಂಕ್ ಮೀನು ಕ್ಲೀನ್ ಮಲ್ತದು ಪೂರ ದಿವೊಂದೇನು ಅಂಚನೆ ಮುಲ್ಪೆತ್ತೆ ಮಸಾಲಲ ಮಿಕ್ಸ್ ಮಲ್ತದು ಇರ್ದ ಅಂಡ್ ನನೆತ್ತೆ ಈ ಬಂಗುಡೆದ ಮೀನ್ದ ಮೇಲ್ಡೆ ಒಂಜಿ ಕಟ್ ಮಾರ್ಕ್ ಪಾಡ್ದು ಮಸಾಲದೊಟ್ಟಿಗೂ ಮಿಕ್ಸ್ ಮಲ್ತೊನ್ಗ ಇಂಚ ಕಟ್ ಮಾಲ್ಕ ಪಾಡ್ದು ನಮ್ಮ ಮಿಕ್ಸ್ ಮಲ್ತೊನಿಡೋದು ನೆತ್ತ ಉಳೈ ಪೂರ ಮಸಾಲ ಒಯ್ತದ ಲಾಯ್ಕ್ ಹಾಕೊಂಡು ನೆನ್ನಿತ್ತೆ ಯಾನು ಮಸಾಲದೊಟ್ಟಿಗೂ ಲಾಯ್ಕಿಟ್ಟು ಮಿಕ್ಸ್ ಮಲ್ತದು ಒಂತೆ ಪುಡ್ದು ಅಂಚನೆ ಪುಡ್ದಿತ್ತೆ ಇತ್ತೆ ಒಂತೆ ಪುಡ್ದು ಕರಿ ಬುಕ್ಕ ಮುಲ್ಪ ಏನು ಫ್ರೈ ಮಲ್ತೊನ ರೆಡಿ ಮಲ್ತೊಂದುಲ್ಲೆ ಮುಲಿತ್ತೆ ಎಣ್ಣೆ ಬೆಚ್ಚ ಆತಂಡು ಅಂಚಾದು ಮೀನಿನ ಮಸಾಲದೊಟ್ಟಿಗೆ ಮಿಕ್ಸ್ ಮಲ್ತದು ಎಣ್ಣೆಡು ಬಿಡೋಂದುಲ್ಲೆ ಓಕೆ ಇಂದಿತ್ತೆ ಒಂದು ಸೈಡ್ ಕರೆಕ್ಟಾದ ಫ್ರೈ ಆತಂಡು ಅಂಚಾದು ನೆನ್ನು ಮಗತ್ತು ಬಾರ್ದು ಕೊಡೊಂದು ಸೈಡ್ ಫ್ರೈ ಆಯ್ರೆ ಬುಡ್ಕ ಓಕೆ ಎಣ್ಣೆತ್ತೆ ಅಡಗಿದ ಬೆಲೆ ಪೂರ ಫಿನಿಶ್ ಆಂಡ್ ಗಂಜೊಂಜಿ ದಿಡಿರಿತ್ತಂಡು ಗಂಜಿಲ ದೀರ್ದಾಂಡು ಅಂಚನೆ ಪುಲಿ ಮುಂಚಿ ಕಜಿಪ್ಪು ಕಬಾಬ್ ಫ್ರೈ ಮಲ್ತಾಂಡು ಮೀನು ಫ್ರೈ ಮಲ್ತಾಂಡು ಬೊಕ್ಕ ಮಶ್ರೂಮ್ ಮಂಚೂರಿ ಮಲ್ತಾಂಡು ಕೂಡ ಸಾಗಿಲ ಸೇಮಿಗೆಲ್ಲ ಪಾಯಸ ಮಲ್ತೆ ಅವೇನಂತ ತೊಯ್ಪಾರ ಮಿಸ್ ಆಂಡ್ ಇದು ಪೂರ ಆಯಿ ಬುಕ್ಕ ಏನು ಅಡಿಗೆ ಪೂರ ಕ್ಲೀನ್ ಮಲ್ತದು ಅಡ್ತದು ಒರಸದು ಇತ್ತೆ ಜೋಕ್ಲೇನು ಮೀಪಾದು ಯಾಲ್ನ ಮೀದು ಬರ್ತದು ಇತ್ತೆ ಎಂಕ್ಲ ದೇವಸ್ಥಾನ ಪ್ಯಾರ ಪಿದಾಡ್ದು ರೆಡಿ ಆದುಂತದ ಇತ್ತೆಂಕ್ಲ ಪಿದಾಡ್ದು ರೆಡಿ ಆದನಗ ಶ್ರೇಯಿನ ಫೋಟೋ ದೆಪ್ಪುಲ ಅಂತ ಬಂದಿರು ಬೇರೆ ಅಂಚಿತ್ತೇನೆ ಶ್ರೇಯಿನ ಒಂಜಿ 4 ಫೋಟೋ ಬರೋದೆತ್ತದು അതിനൊട്ടിಗೆ ಒಂಚೂರು ವೀಡಿಯೋ ಮಲ್ತೊಂದುಲ್ಲೆ ಯಾನು ಅಂಚನೆ ಎಂಕ್ಲನ ಅಚ್ಚುಂತುಲಿ ಅಚ್ಚುಗ್ಲ ಭಾರಿ ಖುಷಿ ದಯ ಬಂಡ ಕೇಕ್ ಪತ್ತ ಬರ್ರುಂಡ ತಾಯ್ಕ್ ಬಗ್ಗೆ ಯಾನಿ ತಿಂಡ್ರ ಐಟಮ್ ಮಲ್ತೆ ಅವು ಒಂದು ಪೌಲ ಖುಷಿ ಜಗ್ಲಿಗೆ ಕೇಕ್ ಪದ ಬರ್ಪುಂಡ ಮಸ್ತ್ ಮಸ್ತ್ ಖುಷಿ ಜೋಕ್ಲೆಗ್ ಓಕೆ ಎಂಕ್ಲೆತೆ ಸೀದಾ ಯಾನು ಯಜಮಾನ್ರು ಬೊಕ ಅಚ್ಚು ಶ್ರೇಯು 4 ಜನಲ್ಲ ಎಂಕ್ಲೆ ದೇವಸ್ಥಾನ ಬತ್ತ ಎಂಕ್ಲ ಪುತ್ತೂರು ಮಹಾಲಿಂಗೇಶ್ವರ ದೇವಸ್ಥಾನಕ್ಕೆ ಬತ್ತ ಯಾನಿತ್ತೆ ದೇವಸ್ಥಾನದಲ್ಲಿ ಪೋದು ಎಂಕ್ಲ ಕೈ ಮುಗಿದು ಪ್ರಾರ್ಥನೆ ಪರ ಮಲ್ತು ಪಿದೈ ಬತ್ತಿ ಬೊಕ್ಕಿತೆ ಯಾನು ವೀಡಿಯೋ ಮಲ್ತೊಂದುಲ್ಲೆ ದೇವಸ್ಥಾನದಲ್ಲಿ ಪೋನಾಗ ಎಂಕ ವೀಡಿಯೋ ಮಲ್ಪರ ಐಜಿ ಅರ್ಜನ ಬತ್ತನ ಸೀದಾ ಪೋಯಿದ್ನೆ ಎಂಕ್ಲ ದೇವಸ್ಥಾನದಲ್ಲಿ ಅಂಚನೆ ಇಂಕ್ಲ 4 ಜನದಲ್ಲಿ ಕೊಡ್ಲ ದೇವಸ್ಥಾನಕ್ಕೆ ಎಣ್ಣೆ ಕೊಡ್ದು ಕೈ ಮುಗಿದು ಪ್ರಾರ್ಥನೆ ಮಲ್ತೊಂದು ಬತ್ತೈತೆ ಎಂಕ್ಲ ಮುಲ್ಪೆತ್ತೆ ಜೋಕ್ಲು ಕೆರೆ ತಡೆ ಪೋಯಿ ಮೀನು ತೂಕ ಅಂತ ಪನ್ನೊಂದುಲ್ಲೇರು ಅಂಚೆತ್ತೆ ಎಂಕ್ಲ ಕೆರೆ ತಡೆಗೆ ಪೋಂದುಲ್ಲ ಅಂಚನೆ ಜೋಕ್ಲು ಕುರ್ಲಾರಿ ಅಂತೆ ಪಾಡಿಯರು ಮೀನಿಗೆ ಅವನು ಪೂರ ತಿಂದದು ಇತ್ತ ಮಿತ್ತು ಬನ್ನಾಗ ಅವರ ಮಸ್ತ್ ಮಿತ್ತು ಬರ್ಪಣತ್ತಾರ ಪೂರ ಅವರ ಮೀನು ಅವನು ತೂದು ಅಚ್ಚು ತೊಯ್ಪೊಂದುಲ್ಲೆ ಅಮ್ಮ ಅಲ್ಲಿ ತೂಲಿ ಏತು ಮೀನುಂಡು ವೀಡಿಯೋ ಮಲ್ಪ್ಲೆ ಅಂದು ಯಾನು ಗಾಡಿ ತಲ್ಪಾಡ್ದು ಇಡೇ ಬಂದಾಗ ಅವು ತಿಂದದು ಪೂರ ಒಲೆ ಬೋದಾತಂಡು ನಿತ್ತೆ ಮುಲ್ಪ ನಿಕ್ಲು ತೂಲಿ ಇಂದು ಪುತ್ತೂರು ಮಹಾಲಿಂಗೇಶ್ವರ ದೇವಸ್ಥಾನದ ಕೆರೆ ಎಂದು ಮುಲ್ಪ ವರ್ಷವಾದಿ ಜಾತ್ರೆ ನಡಪುನದ ಅಪಗ ದೇವರಿನ ಕುಲ್ಲದ ಮುಲು ಕೆರೆ ಯಾನ ಬರ ನಡಪುಂಡು ಆ ಸೇವೆ ತೀಯರ ಮಸ್ತ್ ಪೊರ್ಲಿಪ್ಪುನ ಏನು ತೀಯರ ಆಂಡ ಎಂಚಿನ ಬಂಡ ಇಂಕ ಈತನಿಡ ತೀಯರ ಎತ್ತುಜಿ ದಯ ಬಂಡ ರಾತ್ರಿ ನಡಪುನ ಅಪಗ 10-12 ಗಂಟೆ ಬರ ಕರಿಪುಣ್ ತೋಜೋಡು ಮಸ್ತ್ ಪೊರ್ತಾಪುನ ಮಾತ್ರ ಅವು ಐಕ್ ನಮ್ಮ ಬತ್ತದ ಕಾತುಕೊಲೋಡು ಬೊಕ ಮಸ್ತ್ ರಶ್ ಇಪ್ಪುನು ಜೋಕ್ಲೇನ್ ಪುರ ಬತ್ತರ ಮಾತ್ರ ವಾಪುನ ವತ್ತು ಮುಲು ಒಂತೆರ ಬಂಡ ನೂಕು ಪುರ ಇಪ್ಪುನತ ಅಂಚಾದ ನೀತಿನಡ ಬತ್ತಜಿ ತೂಕ ನೆಕ್ಸ್ಟ್ ಮಿನಿ ಕೆರೆಯಾನದ ಪೊರ್ತದೆ ಎಂಕ ಬರ್ರೈತಾರೆ ನಿಕ್ಲೆ ವೀಡಿಯೋ ಮಲ್ತವೆ ಅಂತ ತೋಜಾವೆ ಓಕೆ ನಾನು ಎಂಕ್ಲ ಅಶ್ವಥ ಮರಕ್ಕೆ ಸುತ್ತು ಬತ್ತದು ಪ್ರಾರ್ಥನೆ ಮಲ್ತದು ಎಂಕ್ಲ ಕೇಕ್ ಪತ್ತೊಂದು ಇಲ್ಲಾಗ ಪೋಯ್ಬೇಕ ನಿಗ್ಲೊಟ್ಟಿಗೆ ಏನು ಪಾತ್ರ ತಿಕ್ವೆ ಓಕೆ ಎಂಕ್ಲೆತ್ತೆ ಇಲ್ಲಾಗ ಎತ್ತಿ ಒಟ್ಟಿಗೆ ನಾಯಿಲುಂಡತ್ತ ಬರೋಂದಿಲ್ಲ ಎಂಗ್ಲ ಗಾಡಿ ಸೌಂಡ್ಗೆ ನನಗೆ ಗೊತ್ತಾಂಡ ಎಂಕ್ಲೆ ಬತ್ತ ಅಂದು ತುಲೆ ನಾಯಿಗ್ಲ ಎಂಕ್ಲ ಹೊರ ಪಿದೇ ಪೋದು ಬಂದಾಗ ಎಂಕ್ಲ ಖುಷಿ ಆಗ್ಕೊಂಡು ಅಂಚನೆ ಎಂಕ್ಲ ಬನ್ನಾಗೈತೆ ನಾಯಿಗೆ ರಡ್ಡು ಗೊಬ್ಬನ ಬತ್ತ ಬೋಂದೆಲ್ಲ ಕೆಪ್ಪುನತೆ ಟಾಯ್ಸ್ ಅವೇನು ಬತ್ತ ನಾಯಿ ಗೊಬ್ಬರ ಬುಕ್ಕ ಒಂಜಿ ಪ್ಯಾಕ್ ಪೆಡಿಗ್ರಿ ಬತ್ತ ಎಲ್ಲೇ ಪ್ಯಾಕ್ ಬತ್ತ ದಯ ಪಂಡ ತಿನ್ಪುನ ಇಜ್ಜ ಅಂದು ಗೊತ್ತು ಜತ ಅಂಚ ತಿನ್ಪುನ ತೂಕ ಪಂಡದ ಪಾಡೊಂದಲ್ಲ ಇರುವಲ್ಪೈತೆ ನೆಕ್ ಭಾರಿ ಖುಷಿ ಅವನ ಸ್ಮೆಲ್ಗೆ ಏನೇ ಖುಷಿ ಆಗುವಂತ ಜೋಡ್ ನೆಕ್ ಎಂಕ್ಲ ರೋಸಿ ಅಂತೂ ಟೈಗುನ ಗೆಡತ್ತದು ಅಲ್ಲಿ ಹೊರ್ತಿ ತಿನ್ನೊಂದುಲ್ಲ ತೊಲೆ
ಓಕೆ ನನ್ನತ್ತೆ ಜೋಕ್ಲೆ ಕೇಕ್ ತುಯ್ಬೇಕಂತೂ ಕಾಪೇರ ಪುಡ್ಸೋತೆ ಒಂದು ಕೇಕ್ ಕಟ್ ಮಲ್ಪುಗ ಬೊಪ್ಪೆ ಬಾಡೊಂದು ಲೇರು ಅಂಚಾದು ಇಂಕ್ಲ ಇತ್ತೇನೆ ಕೇಕ್ ಕಟ್ ಮಲ್ತದ ಬುಕ್ಕ ವನಸ್ ಮಲ್ಪುಗ ಬಂಡದು ಮುಲು ಜೋಕ್ಲಿನ್ ತೂಲಿ ಕೇಕ್ ಕೊಣತೆದ್ರು ದೀಡ್ನಗೆ ಏತ್ ಖುಷಿಯ ಒಂದು ಉಂಡಕ್ಲೆಗೆ ಬಂಡದು ಅಂಚನೆ ಮುಲ್ಪೆಯನ್ನು ಎಡತ್ತ ಕೈಟ್ ಕೇಕ್ ಕಟ್ ಮಲ್ತಲೆಕ್ಕ ನಿಕ್ಲೆ ತೋಜೊಂದುಪ್ಪು ಆಂಡ ಏನು ಬಲತ್ತ ಕೈಟೆ ಕಟ್ ಮಲ್ತೊಂದುಲ್ಲ ಎಂದೇನು ಫ್ರಂಟ್ ಕ್ಯಾಮರಾ ಪಾಡ್ನಿಡ್ದಾದ ನಿಕ್ಲೆಗೆ ಉಲ್ಟ ತೋಜೊಂದುಂಡ ಅದೇ ಅಂಚಾದ ನಿಕ್ಲೆ ಕನ್ಫ್ಯೂಸ್ ಮಲ್ತ ನೋಡ್ಚಿ. ಓಕೆ ಇಂಗ್ಲೈತೆ ಕೇಕ್ ಕಟ್ಟಿಂಗ್ ಆಂಡ್ ನನ್ನಿತ್ತೆ ಮುಲ್ಪ ತೂಲಿ ಇಂಗ್ಲೆ ರಡ್ಡು ನಾಯ್ದ ಕುಂಜಿಲೆ ಏನ ಕಾರ್ದಡೇ ನಲ್ತಂದುಲ್ಲೆ ಕಡ್ದುಕ್ಕ ಅಂಚ ಅಚ್ಚಿ ಪನ್ನೊಂದುಲ್ಲೆ ಅಮ್ಮ ಸ್ಟೇವಿನ ಬರ್ತಡೆಗೆ ಸರ್ತಿ ರಡ್ಡು ನಾಯ್ದ ಕುಂಜಿಲು ಗಿಫ್ಟ್ ತಂದು ಅಂಚ ಅವೇನೇ ಪಾತ್ರ ತಿಳ್ತೊಂದುಲ್ಲ ಅಲ್ಪ ಇಂಕ್ಲ. ಓಕೆ ನನ್ನತ್ತೆ ಇಂಕ್ಲ ಮನಸ್ಸು ಮಲ್ಪ ಅಂಚ ಅದು ಈ ವಿಡಿಯೋ ನಿಡೆ ಮುಗಿತೊಂದುಲ್ಲ ಯಾನು ಎಲ್ಲೇ ತಿಗುಗ ನಮ್ಮ ಆಡೆ ಮುಟ್ಟಗ ನಿಗ್ಲಿ ಕಾತೊಂದು ಪ್ಲೇಟ್ ಟೇಕ್ ಕೇರ್ ಬಾಯ್ ಬಾಯ್.